ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ಇನ್ನೀಗಲಿಗೆ ಜಿಲೇಬಿ ಎಂಚ ಮಲ್ಪುನ್ ಪಂದು ತೋಜಾವೆ. ಜಿಲೇಬಿ ಮಲ್ಪರೆ ಏನೇನ ಪೂರಗೆ ತೊಂದೆಂದು ಫಸ್ಟ್ ಪನ್ಪೆ ಇತ್ತೇನು ಜಿಲೇಬಿ ಮಲ್ಪರೆ ಒಂಜಿ ಕಪ್ಪು ಮೈದಾಗೆ ತೊಂದೆ, ಒಂಜಿ 2 ಚಮಚದ ಕಾರ್ನ್ಫ್ಲವರ್ ಬೊಕ್ಕ ಅಲೆಗೆ ತೊಂದಿ ನಾನು ದೈ ಎತ್ತು ಬೊಕ್ಕ ಒಂಚೂರು 1/4 ಚಮಚದ ಸೋಡಾಗೆ ತೊಂದೆ. ಮತ್ತೆ ಒಂಜಿ ಬೌಲಿಗೂ ಫಸ್ಟ್ ಟೆನ್ ಮೈದಾ ಪಾಡಿಯೆ ಮತ್ತೆ ಕಾರ್ನ್ಫ್ಲವರ್ ಪಾಡ್ವೆ ಬೊಕ್ಕ ಸೋಡಾ ಸರಿ ಮಿಕ್ಸ್ ಮಲ್ತಿಗೆ ತೊನ್ವೆ. ಇತ್ತೆ ಒಂತೆನೆ ಅಲೆನೆ ಇಕ್ ಪಾಡ್ವೆ ದೈಲ ಪಾಡೋಲಿ ಅನ್ ದೈಗೆ ತೊಂದಿನತ್ತೆ ಅನ್ ಅಲೆಗೆ ತೊಂದಿನಿ ಅಲ್ಲ ಮಸ್ತ್ ಪುಲಿ ಇಜ್ಜಿ ಪುಲಿ ಉಪ್ಪೋಡು ಅಣ್ಣ ಮಸ್ತ್ ಪುಲಿ ಇಪ್ಪರೆ ಬಲ್ಲಿ ಮಸ್ತ್ ಪುಲಿ ತ ಪಾಡ್ಯಾಡ ನಮ್ಮ ಒಂತೆ ಟೇಸ್ಟ್ ಪುಲಿ ಪುಲಿ ಬರ್ಪುಂಡವು. ದುಮ್ನಾನಿದ ಅಲೆನ್ ಪಾಂಡ ಅವು ಟೇಸ್ಟ್ ಲಾಯ್ಕ್ ಬರ್ಪುಂಡು ಆನಿಯಾನಿದ ಅಲೆ ಹಿಡ್ದು ಅಂಡ 2-3 ದಿನ ದುಂಬುದ ಅಲೆ ಅಂಚ ಪಾಡಿನಂತ ಟೇಸ್ಟ್ ಎಡ್ಡೆ ಬರ್ಪು. ಇತ್ತೆ ಅವೇ ಕಪ್ಪುಡು ಓ ಕಪ್ಪುಡು ಅಲೆಗೆ ತೊಂದೆ ಅವೇ ಕಪ್ಪುಡು ನೀರ್ಗೆ ತೊಂದಿನಿ ಅವೆ ನೀರ್ಲವ ಅನ್ನೊಂತೆ ನೆಕ್ ಪಾಡಿಯೆ ಪಾಡ್ದು ಮಿಕ್ಸ್ ಮಲ್ತೊಂದುಲ್ಲೆ. ಇತ್ತೇನು ಫುಡ್ ಕಲರ್ ಪಾಡ್ಯ ನಿಕ್ ಮಂಜುಲ್ ಕಲರ್ ಪಾಡ್ತೀನಿ ಕಲರ್ ಪಾಡ್ ಸರಿ ಮಿಕ್ಸ್ ಮಲ್ತಿಗೆ ತೊನ್ವೇನು ಸರಿ ಮಿಕ್ಸ್ ಮಲ್ತಿಗೆ ತಂದೆ ಈ ಅದಕ್ಕೆ ಸರಿ ಅದು ಬರೋಡೊಂದು ಇತ್ತೇನು ಬಾಯಿ ಮುಚ್ಚಿದ್ದು ಒಂಚಿ 10 ನಿಮಿಷ ಬಿಡ್ಪೇನು. ಒಂಚಿ ಕಡಾಯ್ದಿತ್ತೆ ಸಕ್ಕರೆದ ಪಾಕ ಮಲ್ಪನಿಟ್ಟು ಹೂ ಕಪ್ಪುಡು ಏನ್ ಮೈದಾಗೆ ತೊಂದೆ ಆ ಕಪ್ಪುಡು 2 ಕಪ್ಪು ಸಕ್ಕರೆಗೆ ಪಾಡ್ವೆ ಅನ್ನಿಕ್ ಒಂಜಿ ಕಪ್ಪು ಪಾಡ್ದೆ ಇತ್ತೆ ನಾನು ಒಂಜಿ ಕಪ್ಪು ನೆಟ್ಟು ಪಾಡ್ವೆ ಬೊಕ್ಕ ನೆಕ್ ಒಂಜಿ ಕಪ್ಪು ನೀರ್ ಪಾಡ್ವೆ ಅವೇ ಕಪ್ಪುಡು ಪಾಡ್ವೆ 2 ಕಪ್ಪು ಸಕ್ಕರೆ ಪಂಡ ಒಂಜಿ ಕಪ್ಪು ನೀರ್ ಪಾಡೋಡು ನೆಕ್ 2 ಏಲಕ್ಕಿನ್ ಕೈಟೆ ತುಂಡು ಮಲ್ತ್ ಪಾಡ್ವೆ ಅನ್ನ ಸಕ್ಕರೆ ಪೂರ ಕಲಡವೆ ಬೊಕ್ಕ ಒಂಜಿ ಚಮಚ ಲಿಂಬೆ ರಸ ಪಾಡಿ ಅನ್ನಿಕ್ ಸಕ್ಕರೆ ಸರಿ ಕಲಡಾದ್ಗೆ ತುನ್ವೆ. ಸಕ್ಕರೆ ಸರಿ ಪೂರ ನೀರಾತಂಡು ಒಂತೆ ಪಾಕ ಬರ್ರೆ ಒಂದಿನ ಬಿಡುಡು ಕುದ್ದಿದೆನ ಪಾಕಲ್ಲ ರೆಡಿ ಆತಂದು ಸಕ್ಕರೆದ ಮತ್ತೆ ಒಂಜಿ ಕಡಾಯ್ಡು ಎಣ್ಣೆ ದೀತೆ ಎಣ್ಣೆ ಬೆಚ್ಚ ಒಂದುಂಡು ಇತ್ತೆ ಏನು ಜಿಲೇಬಿ ಪೆನ್ ಪೇರ್ದ ತೊಟ್ಟೆಡು ಒಂದು ಪಾಡ್ದಿಗೆ ತೊಂದಿನಿ ತೆನ್ ಜಿಲೇಬಿ ಬಿಡೊಂದುಲ್ಲ ಇಂಚ ಜಿಲೇಬಿ ಲಾಯ್ಕದ್ ಬೈದಂಡು ತೆವ್ ಹದೊಟ್ಟು ಒಂಜಿ ಸೈಡ್ ಕಾಯದ್ ಬುಡೊಂದ್ ಬನ್ನ ಕುಡೊಂಜಿ ಬಿಡ್ಪೆ ಅವನ್ ಚೂರು ಕಾಯಡು ಅದಾಗದಾಗ ನಮ್ಮ ಪಾಡಿಯಡ ಕಡೈಡು ಜಾಗ ಇತ್ತಂಡ ಆಪುಂಡು ಜಾಗ ಇಜ್ಜಿಂದಾಂಡ ಒಂಜೆ ಕೊಂಜಿ ಟಚ್ ಆಪುಂಡು ಚೂರು ಪೊರ್ತು ಬುಂಡವು ಗ್ಯಾಪ್ ಪೂರ ಸರಿ ಗೆತ್ತೊಂದು ಸರಿಯಾದ್ ಬರ್ಪುಂಡು ಯಾನ್ ಈತ್ ಮಲ್ಲ ಕಟ್ಟು ಮಲ್ತಿಗೆ ತೊಂದಿನಿ ಪೇರ್ದ ತೊಟ್ಟೆನ ಓಕೆ ನಾ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಒಂಜಿ ಸೈಡ್ ಕಾಯ್ದಿನಿ ಅನ್ ಕುಡೊಂದ್ ಸೈಡ್ ಉಲ್ಟಾ ಮಲ್ಪಾಡಿ ಒಂದಿನ ಲಾಯ್ಕ್ ಕಾಯಡು ಅದಾಗ ಲಾಯ್ಕ್ ಅದ್ ಬರ್ಪುಂಡು ಕುಡೋರ ನಮ್ಮ ಇಂಚ ಉಲ್ಟಾ ಮಲ್ಪಾಡೋಲಿ ಒಂದ್ ಸೈಡ್ ಒಂದಂತೆ ಪುರ್ತು ಬಿಡ್ತು ಗ್ಯಾಸ್ ಮಸ್ತ್ ಫಾಸ್ಟ್ ದೀತಜಿ ಒಂಜಿ ಮೀಡಿಯಂ ದೀದೆ ಕಾಯೊಂದುಲ್ಲೆ
ಒಂದು ಕಾಯಿ ಒಂದು ಬತ್ತುಂಡು ತೆನೊಂದಿನ ಗಿಪ್ಪುವೆ ನಿಕಲಿಗೆ ತೂವನ ಗೊತ್ತಾಪುಂಡು ಕಾಯಿ ದಿನ ಕಲರ್ ಒಂತೆ ಚೇಂಜ್ ಆತುಂಡು ತೆಂದಿನ ಈ ದಿನ ಸಕ್ಕರೆ ಪಾಕೋಕ್ ಪಾಡುವೆ ಪಾಡ್ದು ಅದಗನೆ ರೆಡ್ ಸೈಡ್ಲ ಮೂತದ್ ಪಾಡೋಡು ಮೂತದ್ ಬಕ್ಕ ಅದಗನೆ ಗಿತ್ತಂಡ ಸೈ ಸಕ್ಕರೆ ಪೂರ ಒಯ್ತುನುಂಡವು ಸಕ್ಕರೆದ ಪಾಕ ಯಾನ್ ಕಿಂಜ ಕಡಾಯಿ ದಿತ್ನೆಟ್ ಅದೇನು ಹೊರ ರೆಡ್ಡೆ ಪಾಡ್ದು ಗಿತ್ತೊಂದಿನಿ ತೆನ್ನ ಜಿಲೇಬಿ ಪೂರ ರೆಡಿ ಆತುಂಡು ಟೇಸ್ಟ್ಲ ಆತುಂಡು ನಿಖಿಲ್ ಅವರ ಇಂಚ ಟ್ರೈ ಮಲ್ತೂಲೆ ಈಸಿ ಉಂಡು ಜಿಲೇಬಿ ಮಲ್ಪರೆ ಬಂಗ ಇಜ್ಜಿದಲ್ಲ ತೆನ್ನಿಗಲಿ ಕಟ್ ಮಲ್ತಲ ತೋಜಾವೆ ಎಂಚ ಆತುನಂದು ನಿಖಿಲ್ ಎಂಚ ಅವರ ಟ್ರೈ ಮಲ್ಪಲೆ ಟೇಸ್ಟಿ ಆಪುಂಡು ಮಸ್ತ್. ಓಕೆ ಬಾಯ್.